ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಇನಿ ಏರ್ ಮಾತ ಓನಂ ಸೆಲೆಬ್ರೇಷನ್ ಮಂತಂದುಲ್ಲೆ ಪೂರ ಹ್ಯಾಪಿ ಓನಂ. ಸೊ ಅಂಚ ಎಂಕ್ಲೆಗ್ ದಾಲ್ ಓನಂ ಇಜ್ಜಿ ಬಟ್ ಉಪ್ಪೇರು ಸಬ್ಸ್ಕ್ರೈಬರ್ಸ್ ಬರಾಗ್ಲೆ ಮಾತ ಇನಿ ವಿಶ್ ಮನ್ಪುಗ ದಾದ ಪಂಡ ಇನಿ ನಮ್ಮ ದಿತ್ಯನ ಸ್ಕೂಲುಡು ಇನಿ ದಾದನ ಓನಂ ಸೆಲೆಬ್ರೇಷನ್ ದಾದನ ಉಪ್ಪೊಡು ಪಂಡ ಅಕನ ಟ್ರೆಡಿಷ್ನಲ್ ಡ್ರೆಸ್ ಪಾಡೊಂದು ಬರ್ರೆ ಪಂದೆರ್ ಅಂಚದಿನಿ ನಮ್ಮ ಒಂಜಿ ದಿತ್ಯನ ಒಂಜಿ ರೆಡಿ ಮನ್ಪುನ ಒಂಜಿ ವೀಡಿಯೋನು ಮನ್ಪುಗ ಪಂದ ಆತಿ. ಸೊ ಎಂಚ ತೋಜುಂದು ತೂಕ ಇತ್ತೆ ಲಕ್ಕದ ಜಲ್ ಜೇದಲು. ಸೊ ನಮ್ಮ ಮೇಡಮ್ ಅಲ್ಲಕ್ಕ ಪೋಯೇರು ಸ್ಕೂಲಿಗೂ ಅರ್ನ ಈತ ಕೊಡ್ತಾಂಡು ಅರೆಗೆ ರೆಡಿ ಮಂತದ್ದು ಪುರ ಕೊರ್ನಾಗ. ಸೊ ಅಂಚದು ಯಾರು ಪೋಯಿ ಬಕ್ಕಿತ್ತೆ ಬ್ಲಾಗ್ ಮಂತೊಂದುಲ್ಲೆ ಅಂಚ ನಮ್ಮ ಒಂಜಿ ದಿತ್ಯನ ಒಂಜಿ ಪಿದಾಡ್ ಪೋನ ಒಂಜಿ ವೀಡಿಯೋ ತೂಕ ಬುಡ್ಪಲೆಜ್ಜ ಗೊತ್ತುಜಿ ಆಲು ಒಂಜಿ ಕುಚಲ್ ಕಟ್ಟೆರೆಲ್ಲ ಬುಡ್ಪುಜಾಲು ಒಂಜಿ ಕ್ಲಿಪ್ ಪಾಡ್ರೆಲ್ಲ ಬುಡ್ಪುಜಾಲು ಒಂಜಿ ತರೆಟ್ ರಬ್ಬರ್ ಬ್ಯಾಂಡ್ ಉಪ್ಪುಜಿ ಸ್ಕೂಲಿಗೂ ಏನು ರಡ್ಡು ಪುಚ್ಚ ಕಟ್ಟೊಂದು ಪೋಪಿನಿ ಅವು ಬನ್ನಗ ಉಪ್ಪುಜಿ ಅವು ರಬ್ಬರ್ ಬ್ಯಾಂಡ್ ಓಲ್ ಪೋಪುಣಂದು ಗೊತ್ತುಜಿ ಕ್ಲಿಪ್ ಪುರ. ಸೊ ಅಂಚ ಅಲ್ಲಿ ದೀಪುನೇ ಇಜ್ಜಲು ಆಂಡ ಇತ್ತೆ ಒಂಜಿ ಪೂ ಮಾತದು ಈದು ಒಂಜಿ ಕಟ್ಟೋಡಂದು ಉಂಡು ಸ್ಕೂಲ್ ಕಡಪನಗ ಒಂಜಿ ಓನಂ ಲುಕ್ಕುಡೆ. ಸೊ ತೂಕ ಬುಡ್ಪಾಲ ಇಜ್ಜ ಅತ್ತು ದೇತ ದಕ್ವಾಲ ಬಂದು ಗೊತ್ತುಜಿ. ಸೊ ಅಂಚದೊಂಜಿ ಇಲ್ಲಿ ಬ್ಲಾಗ್ ಮಂತೀನಿ. ಸೊ ಅತ್ತೆ ಪಕ್ಕದಾಲಿಜ್ಜಿ ಓಕೆ ಇತ್ತೆ ನಾನು ಅಲ್ಲಿ ಲಕ್ಕದು ಪಿದಾಡ್ಪಾವೆ. ಸೊ ಓಕೆ ಪೊಯ್ ಒಂದು ಎನ್ನ ತಿಂಡಿ ಆತಜಿ ಕಾಂಡೆ ಒಂಜಿ ಸ್ಪೆಷಲ್ ಪಂಡ ಎಟ್ಟಿತ್ತುಂಡು ಅಂಚ ಅವೇನು ಎಟ್ಟಿ ಬಿರಿಯಾನಿ ಮನ್ಪಲೆ ಅಂದು ಮೇಡಮ್ ಪಂತೇರ ಅಕ್ಕ ಅಂಚದಿನಿ ಕಾಂಡೆಲ್ಲ ಹಾಕದು ಅವೇ ಮಂತೀನಿ ಈತ್ ಪೊಡ್ತಾಂಡು ನನ್ನ ತಿಂಡಿ ಅವಡು ತಿಂಡಿ ಸಜ್ಜಿಗೆ ರೊಟ್ಟಿ ಮಿನಿ ಮನ್ಪೊಡು ಅವ್ರ ಅಪ್ಪ ಪುಂಡದ ಅಂಚದು ರಪ್ಪ ಮನ್ಪೊಡು ಐರ್ದೊಂಬೆಯನ್ನ ಅಕ್ಕ ಲಕ್ಕದು ಇಜನ ರಪ್ಪ ಸಜ್ಜಿಗೆ ರೊಟ್ಟಿ ರೆಡಿ ಮನ್ಪು ಪಕ್ಕ ಲಕ್ಕದು ಮೀಪದು ತಿಂಡಿ ಕೊರ್ಪೆ. ಸೊ ರಪ್ಪ ರಪ್ಪ ತಿಂಡಿ ಮನ್ಪು ಅಂತಲೇ ಸಜ್ಜಿಗೆ ರೊಟ್ಟಿ ಬ್ರೆಡ್ ಕಾವಲು ಹಿಡಿದೀತೆ ಹೊರ ಬೇಗ ಆವಡಂದು ಬಿತ್ತೆಗೆ ಲೇಟ್ ಆಂಡು ಸ್ಕೂಲಿನ ಮೇಲೆ ಪಿದಾಡ್ಪೋಡು ಅಂಚ ಇದು ಅಂದ್ರೆ ರಪ್ಪ ಹಾಕೊಂಡು ತಿಂದರೆ ಸಜ್ಜಿಗೆ ರೊಟ್ಟಿ ಮಾತ. ಸೊ ಅಂಚ ಇಂಕ ಇನ್ನು ನಮ್ಮ ಈ ಸ್ಪೆಷಲ್ ಮಂತದು ಅಂತೆ ಟೈಮ್ ಮಸ್ತ್ ಪೋಂಡು ಅಂಚ ರಪ್ಪ ರಪ್ಪ ಮನ್ಪುಗ ನಮ್ಮ ಮೇಡಮ್ ಜೇದಿರ್ಲ ಕುದಿಜೇರು ದಿತ್ಯ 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 ಕೋಡೆ ಹುಷಾರಿತ್ತಜಿ ದಿತ್ಯಾಗ ತೆಮ್ಮ ಮೇಯ್ಕಾಯಿ ಒಂದು ಮತ್ತೆ ಇತ್ತುಂಡು ಜ್ವರ ಪುರ ಅಂಚ ಕೋಡೆ ರಜೆ ಅಲ್ಲ ಆಲ್ರೆಡಿ ಸ್ಕೂಲಿಗೂ ಅಂಚ ಚೋಕಾಂಡು ರೆಸ್ಟ್ ಇನಿ ಪೋಯಿ ಸ್ಕೂಲಿಗೂ ಬಾಬಾ ಬಾಬಾ ಪೋಯಿ ಜೋಗಿ ಜಪ್ಪುನಾಗ ಲಕ್ಕ ಇರಲ್ಲ ಬೇಜಾರಾಪಿನಿ ಮಾರೆ ಬಾಬಾ ಜಪ್ಪಡು ಬಂದ ಆಪಣ ಸ್ಕೂಲಿಗೂ ಟೈಮ್ ಲೇಟ್ ಆಪುಂಬಾಗ ಪೊಯ್ ಪೊಯ್ ದಿತ್ಯ ಸಜ್ಜಿಗೆ ರೊಟ್ಟಿ ತಿಂಪಲಿತ್ತೆ ತಿತ್ತೈತೆ ಸಜ್ಜಿಗೆ ರೊಟ್ಟಿ ತಿಂಪಲು ಸಜ್ಜಿಗೆ ರೊಟ್ಟಿ ತಿಂಪಲು ಸಜ್ಜಿಗೆ ರೊಟ್ಟಿ ಅಂತ ಕರ್ಚಲು ದಿತ್ಯನ ಫೇವ್ರೇಟ್ ಸಜ್ಜಿಗೆ ರೊಟ್ಟಿ. ಅದೇ ಬಾಬಾ ಅದೇ ಕಂದ ಅದೇ ಕೋಳಿ ದೇಕದು ಮೋನ್ ದೇಕದು ಕಣ್ಣು ಕೂರ್ನ ಪೂತುಜಿ ಅಕ್ಕ ಒಂಜಿ ಎಂಕಲ ಪುರ್ಸೊತ್ತಿಜ್ಜಿ ಯಾನು ಏಪಲ ವ್ಲಾಗ್ಸ್ ಮನ್ಪುನಾಗ ನಿಕ್ಲೆಡ ಪನೋಡು ಅನ್ನೇನು ಪಂಡ ಡೈಲಿ ವ್ಲಾಗ್ಸ್ ಇಂಚ ಮಂದಿಚ ತಕೊಂಡಿದ. ಬಟ್ ಇತ್ತೆ ರೀಸೆಂಟ್ ಅದು ಒಂಜರ್ ತಿಂಗಳು ಮುಟ್ಟ ಅಂಡಿ ಯಾನು ಮೇಕಪ್ ಕ್ಲಾಸ್ಗೆ ಪೋಂದುಲ್ಲೆ. ಸೊ ಕುಲ್ಲೊಂದು ಬೋರ್ ಆಪುಂಡು ದಾದಂಡಲು ಒಂಜಿ ಕಲ್ಪುಗ ಪಂದು ಸೊ ಕಲ್ತೋಂದೇ ಉಲ್ಲೆ ದಾಲ ನನಲ ಸೆಟ್ ಆತುಜಿ ಈ ಸತಿ ಮೇಕಪ್ ಒಂಜಿ ಕಲ್ತದು ಒಂಜಿ ತೂಕ ಅಂಚ ಪೋಂದುಲ್ಲೆ ಮಲ್ಲ ಮಲ್ಲ ಪ್ಲ್ಯಾನ್ ದಾಲ ಇಜ್ಜಿ ಜಸ್ಟ್ ಒಂಜಿ ಕಲ್ಪುಗ ಪಂದು. ಸೊ ಇಂಚ ಪುರ ಎಲ್ಲಿ ತಿಕ್ಕಂಡಲ್ಲ ನಮ್ಮ ಇಲ್ಲಡು ಕುಲ್ನಾಗ ಆಪುಣದ ಪಂದು ಒಂಚ ಐತೆ ಪೋಂದಿಲ್ಲ ಸದ್ಯ ಆಗಿದೆ ಒಂಜಾರೆ ತಿಂಗಳು ಮುಟ್ಟ ಆಂಡು. ಸೊ ಅಂಚ ಪೋಂದಿಲ್ಲ ಕ್ಲಾಸಿಗೆ ಅಂಚದು ಎಲ್ಲ ಒಂಚೂರು ಬ್ಯುಸಿ ಕಾಂಡೆ ರಪ 10 ಗಂಟೆದುಲ್ಲ ಮನ್ಪುಗ ಪಂದು ಬೇಗ ಬೇಗ ಬಕ 11 ಗಂಟೆ ಕ್ಲಾಸ್ ಸ್ಟಾರ್ಟ್. ಸೊ ಒಡೆ ಪೋಪಿನಿ ಪುರ ಪಂಡು ಯಾನು ಇನಿ ಆಂಡ ಬ್ಲಾಗ್ ಕಂಟಿನ್ಯೂ ಮನ್ಪುವೆ ತೂಕ ಇಂಥ ಕ್ಲಾಸ್ ಪೋಪಿನ ಅತ್ತ ಅಲ್ಪದ ಪುರ ಎಂಚಿನ ಪಂದಿಗಡ ಶೇರ್ ಮನ್ಪುವೆ ಆಂಡ ಮನ್ಪುವೆ ಇಜ್ಜಂಡ ತೂಕ ದಾಲಿಜ್ಜಿ. ಸೊ ಓಕೆ ತೂಕ ಇದು ಓಡೆ ಮುಟ್ಟ ವೀಡಿಯೋ ಮನ್ಪುವೆ ಅಂತಿದೆ ದಿತ್ಯಾನೊಂಜಿ ಪಿದಾಡ್ಪವನೊಂಜಿ ವೀಡಿಯೋ ಮೇಯ್ನ್ ಅವೇನೊಂಜಿ ಇನ್ ಕಡೆ ಶೇರ್ ಅನ್ಪುವೆ ಪಕ್ಕ ಬ್ಲಾಗ್ ಕಂಟಿನ್ಯೂ ಮನ್ಪುಂಡ ಮನ್ಪುವೆ ತೂಕ ಪೊಯ್ ರಪ್ಪ ದಿತ್ಯ ಕೊರೊಂದುಲ್ಲೆ ತಿಂಡಿ ಹಾಲು ಕೈತಲ್ ಕುಲ್ಲುಡಲ್ನ ಇಜ್ಜಂಡ ಹಾಲು ಇಡೀ ದಿನ ಪಾರಾಡುವಲ್ ತಿನಿಯಾರೆ ತಿಂಬುನಿ ಅಲೆಮೆಲ್ಲ ತಿಂಬುನಿ ಅಲೆಮೆಲ್ಲ ತಿಂಬುನಿ ಅಲೆಮೆಲ್ಲ ತಿಂಬುನಿ ನಾಚಿಗೆ ಹಾಪುಂಡು ನಾಟಕ ಮಾತುಂಡಿತ್ತೆ ಜೋರ್ದು ನಾಟಕ ಮಾತ ಇದು ಸ್ಕೂಲಿಗೂ ಲೇಟ್ ಹಾಪುಂಡು ಬಾಬಾ ಬೇಗ ತಿನ್ನೋಡು
ನಮ್ಮ ದಿತ್ಯಾಗ ಸ್ಕೂಲಿಗೆ ಪೋಪಿನ ಮಂಡ ಮಸ್ತ್ ಇಷ್ಟ. ಹಾಂ, ಸ್ಕೂಲಿಗೆ ಪೋಪಿನ ಮಂಡ ಮಸ್ತ್ ಕುಂಟು ಪೂರ ಒಟ್ರಾಸಿ ಆಜಿಡ್ದೇವೆ ಪೂರ ಇತ್ತೆ ಬರ್ಸದ ಮುರ ಜಂಚ ಉಲ್ಲ ಇಡ್ಪುಲ್ ಒಟ್ರಾಸಿ ನೇಲೊಂದು ಪುಡು ಇಲ್ಲಿ ಅಲ್ಪ ಅಲ್ಪ ಬಲ್ಲು ಕಟ್ಟಿದೆ ಪಡು. ಸೊ ಅಂಚ ನಮ್ಮ ದಿತ್ಯಾಗ ಸ್ಕೂಲಿಗೆ ಪೋಪಿನ ಮಂಡ ಮಸ್ತ್ ಇಷ್ಟ. ವಿಷಯದ ಪಂಡ ಇತ್ತೆ ಸ್ಕೂಲ್ ಪೋಪಿನ ಟೈಮ್ ಇಡು ಅಲ್ಲಿಗೆ ಬೇತೆ ಡ್ರೆಸ್ ಪಾಡ್ರೆ ಬಲ್ಲಿ ಯೂನಿಫಾರ್ಮೇ ಪಾಡೋಡು ಯೂನಿಫಾರ್ಮೇ. ಸೊ ಅಂಚ ಇತ್ತೆ ಡ್ರೆಸ್ ಪಾಡ್ರೆ ಬಾರಿ ಪೋಡಿಗೆ ಅವನುಂಡು ಇತ್ತೆ ಬುಲಿಪೋಲ್ ಇಡೀ ಬುಲಿಪೋಲ್ ಅಲ್ಲಿಗೆ ಅವು ಪಾಡ್ರೆ ಬಲ್ಲಿಗೆ ಸ್ಕೂಲ್ದ ಯೂನಿಫಾರ್ಮೇ ಪಾಡೋಡು ಅಂಚ ತೂಪ ಎರಿಜಿನಿ ಟಿಫಿನ್ ಪೂರ ಪಾಡುನ ಸ್ಕೂಲ್ದ ಬ್ಯಾಗ್ ಮತ್ತು ಎದುರು ಏರ ಬಲ್ಲಿ ಗೊತ್ತಾಪನು ಸ್ಕೂಲ್ ಪೋಪಿನ ಬಂದು ಅಲ್ಪ ಡ್ರೆಸ್ ಚೇಂಜ್ ಆಂಡ ಕಲ್ಕೋಲ್ ಬುಲಿಪೋಲ್ ಲೈಕ್ ಸ್ಕೂಲ್ ಪೋಪಿನಂದು ಗೊತ್ತಿರ ಬಲ್ಲಿ ಬಕ್ಕ ಲಾಸ್ಟಿಗೆ ಬ್ಯಾಗ್ ಮತ್ತು ಕೊರೋಡು ಇತ್ತ ರಪ್ಪ ಒಂಜಿ ಪಿದಾಡ್ಪೋಡು ಜನ ಯೂನಿಫಾರ್ಮ್ ಪಾಡು ಜಾತ ಡ್ರೆಸ್ ಪಾಡುನತ ಅಡಿಗೆ ಗೊತ್ತಾಪನು ಬುಲಿಪುನು ಯೂನಿಫಾರ್ಮೇ ಪಾಡ್ಲೆ ಬಂದು. ಸೊ ಅಂಚ ಭಾರಿ ಜೋರುಂಟು. ಸೊ ನಮ್ಮ ಏನಿಗೆ ಕಾಂಡದ ಸ್ಪೆಷಲ್ ಇಲ್ಲ ಎಟ್ಟಿ ಬಿರಿಯಾನಿ ರೈಸ್ ಮಾತ್ರ ಬಿರಿಯಾನಿ ದತ್ತು ಸೋನಾ ಮಸೂರಿ ರೈಸ್ ಬಾರ್ದಿನಿ ಅಮಸರಡು ಈ ಮೌಲ್ಯನ ಒಂಚು ಬಿರಿಯಾನಿ ಡೈಜಿ ಬಕ್ಕ ಎಟ್ಟಿ ಲಿಮಿಟೆಡ್ ಉಪ್ಪು ಅಂಚದು ಬೇಜಾರ ಬಲ್ಲಿ ಬಂದು ಕಮ್ಮಿ ಆಂಡ್ ಬಂದರೆ ಬಲ್ಲಿ ಅಂಚದು ತೆತ್ತಿ ಬಾರ್ದೆ ಆಯ್ತೊಟ್ಟಿಗೆ. ಸೊ ಅಂಚದು ಇನ್ನಿತ ಒಂಜಿ ಲಂಚ್ ಬಾಕ್ಸ್ಗೆ ಸ್ಪೆಷಲ್ ಇತ್ತು ಕಟ್ಟಾತಂಡು ಎಟ್ಟಿ ತಿಕ್ಕುಜಿ ಅಪರೂಪಾಗ ತಿಕ್ಕೊಂಡು ಅಂಚದು ತೆತ್ತಿ ಬಾಡ್ನೆ ಒಟ್ಟಿಗೆ. ಸೊ ಇನ್ನಿತ ಒಂಜಿ ಲಂಚ್ ಬಾಕ್ಸ್ ಸ್ಪೆಷಲ್ ಓನಮ್ ಸ್ಪೆಷಲ್. ಸೊ ಓಕೆ ಒಂಟೆ ಸಲಾಡ್ ಮಂದೆ. ಸೊ ಇಂದು ಸ್ಪೆಷಲ್ ಲಂಚ್ ಬಾಕ್ಸ್ಗೆ ತಿತ್ಯಾಗ ಮೂರನೇಕ್ಲು ಮಂತ್ರಾಲಯ ಪೋನಾಗ ದೊತ್ತೊಂದಿನ ಡ್ರೆಸ್. ಸೊ ಒಂಚೂರು ಟ್ರೆಡಿಷ್ನಲ್ ಅದು ಪಡ್ಪಂದು ದೊತ್ತೊಂದಿನಿ ಸ್ಕರ್ಟ್ ಆ್ಯಂಡ್ ಬ್ಲೌಸ್ ಬಟ್ ಇನ್ನು ಯೂಸ್ ಆ್ಯಂಡ್ ಸೊ ಒಂಚೂರು ಓನಮ್ ಲುಕ್ ದ ಡ್ರೆಸ್ಸಿಗೆ ಒಂಚೂರು ಮ್ಯಾಚ್ ಉಂಡು ಒಂದು ಅಲ್ಲ ಸ್ಕರ್ಟ್ ಆ್ಯಂಡ್ ಬ್ಲೌಸದು ಅಂಚ ಅದು ಒಂದೇ ಪಾಡೊಂದುಲ್ಲೆ. రబ్బర్ బ్యాండ్ మీద దక్కుడు పెట్టు పెట్టు సమ పెట్టు బాడు ఏంటదే వండుతలే ಫೈನಲಿ ನಮ್ಮ ಕೇರಳ ಕುಟ್ಟಿ ರೆಡಿ. ಕ್ಲಾಸ್ ಆಲೆ ಮುಟ್ಟ ಎತ್ತುಂಡಯ್ಯ ಉಪ್ಪು ಅಲ್ಲೇ ದಿಕ್ಕ ಫೈನಲಿ ದಿತ್ಯಾನ ಒಂಜಿ ಸಿಂಪಲ್ ಪಿದಾಡ್ ಪೈನಿ ಆಂಡ ಏತು ಪೊರ್ತ ಮುಟ್ಟ ಬರ್ಪುನಂದು ಗೊತ್ತುಜಿ ಈ ಪೂ ದಿತಿನ ಕುಜಲ್ದ ಮೇಯ್ನ್ ಕುಜಲ್ ಅಲ್ಲಿಗೆ ಇಷ್ಟನು ಉಪ್ಪುಜಿ ಕುಜಲ್ ಕಟ್ಟಾರೆ ಅದು ದೆತ್ತಕ್ಕೋಲ್ ಬಟ್ ದಾದನ ಒಂಜಿ ಎಡ್ಡೆ ಮೂಡು ಉಂಡು ಸ್ಕೂಲ್ ಮುಟ್ಟ ಬತ್ತನ ಯಾವ ಬಂದು ಎನ್ನು ನಾತೆ. ಸೊ ಅಂಚ ರೆಡಿ ಆಂಡು ದಿತ್ಯನ ಪೂರ ಪಿದಾಡ್ಪದ ಸ್ಕೂಲಿಗೂ ಕಡಪಾಯೆ ಬ್ಯಾಗ್. ಸೊ ಯಾನ್ ಪಿದಾಡಿಯ ಕ್ಲಾಸ್ 10:30 ಗಂಟೆ ಆಂಡು 11 ಗಂಟೆ ಕ್ಲಾಸ್ ಸ್ಟಾರ್ಟ್. ಸೊ ಓಕೆ ಪೋಯಿ ಈ ಇದಾದ ಪಂಡ ಫೋನಾಗ ಒಂಜಿ ನೆನಪಾಂಡು ಯಾನ್ ಡೈಲಿ ಫೋನಾಗ ಒಂಜಿ ಜನ ಇಂಕ ಏಪಲ ತಿಕ್ಕುಯಿರು ಏಪಲ ಪಾತಿರ್ದೆ ಪೋಪಿನಾರೆಡ ಕ್ಲಾಸ್ ಪೋದು ಬನ್ನಗಲ. ಸೊ ಇನಿ ವೀಡಿಯೋ ಮಂತಂದಿಲ್ಲ ತಾರೆ ನಿಕ್ಲಿಗೆ ತೋರ್ಸ್ಪವೆ ನಿಕ್ಲೆ ಮಾತೆರೆಗ್ಲೆ ಏರಂದು ಗೊತ್ತು ಮಾತ್ರ ಏರಂದು ತಿಕ್ಕ ಟ್ರೈ ಮನ್ಪೆ ಪಾತೆರಿಯರ ದಾಯಪಂಡ ಕಸ್ಟಮರ್ ಮತ್ತೆ ಇತ್ತಿನಲ್ಪ ಯಾನು ಪಾತೆರ ಪೋಪುಜಿ ಸೀದಾ ಪೋಪೆ ಏರ್ಲ ಇಜ್ಜಡ ಉಂತುದು ಚೂರು ಪಾತೆರ್ ಪೋಪಿನಿ
तू कई जण बन्नग मिनी निकलेगारेन तोष्पवे ಏರಂದು ಪೊಯ್ ಬಕ ಕ್ಲಾಸ್ಲ ತೋಷ್ಪವೆ ಯಾನಿ ನೀ ವ್ಲಾಗ್ ಮಂತದುಲ್ಲೆತ ಒಂಚೂರು ಐನತ್ ನಿಕ್ಲೆಡ್ ಒಂಚೂರು ವೀಡಿಯೋನ ಶೇರ್ ಮನ್ಪುವೆ ಕ್ಲಾಸ್ಗೆ ಪೋಪಿನಲ್ಲಿ ನಿಕಡೆ ಪಂದಿತ್ತಿಜೆ ಬಟ್ ಯಾನ್ ಸ್ಟೋರಿ ಪೂರ ಪಾಡೊಂದಿತ್ತೆ ಇನ್ಸ್ಟಾಗ್ರಾಮಡು ಸೊ ಕೆಲವೊಂಜಿ ವರ್ಕ್ ಮಂತಿನ ಪೂರ ಪಾಡೊಂದಿತ್ತೆ ಪಂಡ ಟೈಮ್ಲ ತಿಕ್ಕುಜಿ ಹೆಂಗೆ ನೆನಪುಲಾಪುಜಿ ಅಂಚ ಸೊ ಇನಿ ಒಂಜಿ ಡೀಟೇಲ್ ಅದು ವೀಡಿಯೋ ತೋಷ್ಪವೆ ಓಡೆ ಕ್ಲಾಸ್ ಪೋಪಿನಿ ತುಕ ಓಕೆ ಪೊಯ್ ನನ್ನ ಹೋದ ಅಲ್ಪನೆ ಕಂಟಿನ್ಯೂ ಮಾಡ್ತೇವೆ ಬ್ಲಾಗ್ ಓಕೆ ಇತ್ತೆ ಅನ್ಪಿದಾರ್ದೆ ಸೊ ಓಕೆ ಪೋಯ್ ಫಸ್ಟ್ ಒಂದು ದೇವ್ರ ಕೈ ಮುಗಿದ ಓಕೆ ಯಾನು ಕ್ಲಾಸ್ಗೆ ಓಡೆ ಬರ್ಪಿನಿ ಪಂಡ ಕುಲಶೇಖರದ ಅಲ್ಪ ಉಪ್ಪುನ ಬ್ಲಷ್ ಪಂದು ಕಲ್ಪನೆದಲ್ಪ ಆಲ್ರೆಡಿ ಮಾತ್ರೆ ಎಲ್ಲ ಗೊತ್ತುಂಡಾರ್ನ ಇನ್ಸ್ಟಾಗ್ರಾಮ್ ಪೇಜ್ಲ ಉಂಡು ತೂಲಿ ಏರೆಗಂಡು ಇಂಟ್ರೆಸ್ಟ್ ಇತ್ತಂಡ ಜಾಯ್ನ್ ಆವಲ್ಲಿ ಕ್ಲಾಸ್ಗೆ ಎಡ್ಡೆ ಪಂದು ಕೊರಪೇರು ಎಡ್ಡೆ ಕಲ್ಪವೇರು ಬಟ್ ಅವೇ ಯಾನು ಕೆಲವೊಂಜಿ ವೀಡಿಯೋ ಮಂತಿದ್ದೆ ಪ್ರಾಕ್ಟೀಸ್ ಮನ್ಪುನ ಅವೇನು ಯಾನಿಕ್ಲಡಿತ್ತೆ ಮುಲ್ಪ ಶೇರ್ ಮಂತೊಂದುಲ್ಲೆ ಸೊ ಇದು ಪ್ರಾಕ್ಟೀಸ್ ಆವೊಂದುಂಡು ನನ್ನಲ್ಲ ಒಂಜಿ 1 ಮಂತ್ ಮುಟ ಉಂಡು ಕ್ಲಾಸ್ ಸೊ 2 ಮಂತ್ದ ಕ್ಲಾಸ್ ಎನ್ನ ಎಡ್ಡೆ ಪಂದು ಕೊರಪೇರು ಎಡ್ಡೆ ಡೌಟ್ ಇತ್ತು ನಾ ಪೂರ ಏತ್ ಸತಿ ಕೆಂಡಲ್ಲ ಅವದಲ್ಲ ಪ್ರಾಬ್ಲಮ್ ಇಜ್ಜಿ ನಮಕ್ ಎಡ್ಡೆ ಪಂದು ಕೊರ್ಪೇರು ಅಂಚ ಅದು ಸೊ ತೂವಲಿ ಕೆಲವೊಂಜಿ ವೀಡಿಯೋ ನೆಟ್ ಶೇರ್ ಮಂತೊಂದುಲ್ಲೆ ಪ್ರಾಕ್ಟೀಸ್ ಮನ್ಪುನ ಪೂರ ಓಕೆ ಅಂಚಾದು ಇತ್ತೆಂಗ್ ವ್ಲಾಗ್ ಮನ್ಪೇರೆಲ್ಲ ಟೈಮ್ ತಿಕ್ಕುಜಿ ಸೊ ಯಾನು ಡೈಲಿ ಕ್ಲಾಸ್ಗೆ ಬರ್ಪುನೇರ್ದ ಹತ್ರ ಅಂಚಂಜಿ ನೀ ಒಂಜಿ ನಿಕ್ಲೆಡ ಪನೋಡು ಪಂದಾಂಡು ದಯಪಂಡ ಸರಿ ಆಪುಜಿ ಡೈಲಿ ವ್ಲಾಗ್ಸ್ ಮನ್ಪುನಾಗ ಈ ವಿಡಿಯೋ ಎಲ್ಲ ಶೇರ್ ಮನ್ಪೋಡು ಆಪುಂಡು ಕ್ಲಾಸ್ಗೆ ಪೋಪಿನಲ್ಲ ಅಂಚಾದು ಇನಿ ಪನೊಂದುಲ್ಲೆ ಸೊ ಓಕೆ ಮಸ್ತ್ ಎಡ್ಡೆ ಆಪುಂಡು ಸೊ ಅಂಚಾದ ನಿಕನ ಮಾತೇರ್ನಲ್ಲ ಸಪೋರ್ಟ್ ಉಪ್ಪಾಡು ಬಂದು ಕೇನು ವ್ಯಾನ್ ಸೊ ಓಕೆ ತೂವಲಿ ಎಲ್ಲ ಸ್ಟಾರ್ಟ್ ನಿಖಲೆ ಒಂಜಿ ಜನನ್ ತೋಷ್ಪೆ ಬಂದಿತ್ತದ ಅರೆ ನಿತ್ತ ತೋಷ್ಪವೆ ತೂಲೆ ಏರ್ ಬಂದು ಗೊತ್ತಾವು ಉಲ್ಲೇರು ಮುಲ್ಪ ಉಲ್ಲೇರು ಮುಲ್ಲೊಂಜಿ ಮಲ್ಲ ಸೆಲೆಬ್ರಿಟಿ ಉಲ್ಲೇರು ನಿಕ್ಲೆಗಿತ್ತ ತೋಷ್ಪವೆ ಏರ್ ಬಂದು ನಮಸ್ಕಾರ ಅನ್ಪ್ಲೆ ನಮಸ್ಕಾರ ಅನ್ಪ್ಲೆ ನಮಸ್ಕಾರ ಈರ್ ಪನೋಡುಂದೇ ಇರೇನೊಂಜಿ ಗುರ್ತೈಜನ್ನ ಪ್ಲೇಯರ್ಲ ಉಲ್ಲೇರ ಅತೆ ಮಾತೆರೆಗ್ಲ ಗುರ್ತೊಂಡು ಪನೋಡು ಅಂದಿಜ್ಜಿ ತುಡ್ಲದ ಸೈನ್ಸ್ ಸ್ಟಾರ್ ಬಂದು ಪುದರ್ ಪೋಂತೆ ನಮಸ್ಕಾರ ಅನ್ಪ್ಲೆ ನಮಸ್ಕಾರ ಕೈ ಜರ್ಪಲೆ ಅಂತ ಯಾನ್ ಏಪಲ ಪಾತೆರ್ದು ಪೋಪಿನಿ ನೀ ಒಂಜಿ ವೀಡಿಯೋ ಮನ್ಪಕ ಅಂದ ಅಂಡಲ್ಲಿ ತುಲಿ ಅದೇ ಮನಸಾಂಡ ಓಕೆ 3 ಇಯರ್ ಅತ್ತ ವಿವಿನ್ ಪೂಜಾರಿ ಪೇಜ್ ಉಂಡು ಸೊ ಆರ್ನ ಪೊಪ್ಪ ಎಡ್ಡೆ ಕಂಟೆಂಟ್ ವೀಡಿಯೋ ಕಾಮಿಡಿ ಪೂರ ಮಂತೊಂದು ವೀಡಿಯೋ ಮಂತೊಂದು ಉಪ್ಪುವೆರ್ ಎಡ್ಡೆ ಆಪುಂಡು ಸೊ ಯಾನ್ಲ ಫಸ್ಟ್ ಟೈಮ್ ಇಂಚಿರ್ದು ಪೋನಾಗ ಕ್ಲಾಸ್ಗೆ ಜಾಯ್ನ್ ಆನಾಗತ್ ಮೇರೇನು ತೂದು ಮೇರತ ಒಂದು ಕಾಮಿಡಿ ಪೂರ ವೀಡಿಯೋ ಮನ್ಪುವೆರು ಪಂದು ಯಾನ್ಲ ಏನಿದಿತ್ತ ಬಕ್ಕ ಡೈರೆಕ್ಟ್ ಹೋದ್ ಪಾತಿರಿಯೆ ಸೊ ಮಸ್ತ್ ಎಡ್ಡೆ ಪಾತಿರುವೆರು ಕುಸಲ್ದ ಜನ ಮಸ್ತ್ ಅಂಚಾದ ಡೈಲಿ ಕ್ಲಾಸ್ ಪೋನಾಗ ಏಪಲ ಪಾತಿರ್ದೆ ಪೋಪಿನಿ ಸೊ ಅಂಚಾದ ಎರಡಕ್ಕೆ ಏಂದಿತ್ತೆ ಈಗ ಒಂಚು ಕಾಮಿಡಿ ವೀಡಿಯೋ ಮನ್ಪೊಡು ಈರ್ ಯಾನ್ಲ ವೀಡಿಯೋಸ್ ಪೂರ ಮಂತೊಂದು ಮನ್ಪೊಡು ಬನ್ನಿ ಕಾವು ಮನ್ಪಗ ಬಂದು ಬಟ್ ಇನಿ ಒಂಜಿ ವೀಡಿಯೋ ಮಂತೀನಿ ಸೊ ಅರಡ ಪಾತೆರ್ನಾಗ ನೀ ಎಂಕ್ ತೆಲ್ಕೆ ಬರೋಂದು ಪುನರ್ನ ಕೆಲವೊಂಜಿ ಡೈಲಾಗ್ಗೆ ಸೊ ಅದು ಒಂಜಿ ಇನಿ ಒಂಜಿ ಶಾರ್ಟ್ ವೀಡಿಯೋ ಮಂದೆವೆ ನಾನು ಇನ್ಸ್ಟಾಗ್ರಾಮುಡು ಫೇಸ್ಬುಕ್ಡು ಪಾಡುವೆ ತೂಲೆ ಯೂಟ್ಯೂಬ್ಡ್ಲ ಪಾಡುವೆ ಸೊ ಅಂಚಾದ ಬಕ್ಕ ಬಸ್ ಗಾಡಿ ಪೂರ ಪೋನಾಗೈತೆ ಡಿಸ್ಟರ್ಬೆನ್ಸ್ ಉಂಡು ಮಸ್ತ್ ಮೈಕ್ ತಿದ್ದು ಪಾತಿರ್ತದೆ ಅಂಚಾದ ಸರಿ ವಾಯ್ಸ್ ಎಲ್ಲ ಕ್ಲಿಯರ್ ಇಜ್ಜಿ ಬಟ್ ಎಡ್ಡೆ ಕಾಮಿಡಿ ಉಂಡರ್ನ ಎಡ್ಡೆ ಆಪುಂಡು ಬಕ್ಕಾರೆ ಮಸ್ತ್ ಜನ ಫಾಲೋ ಮನ್ಪುವೆರು ಮಸ್ತ್ ಜನ ಕರ್ನ ಗುರ್ತಟಿಕೊಂಡು ಪೂರೆಲ್ಲ ಪಾತಿರ್ದು ಪೋಪೇರು ಸೊ ತುಲಿ ಇನ್ಸ್ಟಾಗ್ರಾಮ್ ಉಂಡಾ ಅಪ್ಲೋಡ್ ಮನ್ಪುಜಾರ್ ಖಾಲಿ ಪೊಕ್ಕಡೆ ಇದೊಂಜಿ ಎಂಚಿ ಏತ ಫ್ಯಾನ್ ಉಲ್ಲೇರು ತೂಲೆ ಭಯಂಕರ ನೇ ಮೊಗಲ್ 2 ಜನ ಬಸ್ ಸ್ಟ್ಯಾಂಡ್ ತೋಂದಿತ್ತೀರು ಇತ್ತೆ ಪಾತ್ರ ಅಂದ್ ಬಲ್ ತೋಂದ್ ಬತ್ತೀರು ಮಲ್ಲ ಫ್ಯಾನ್ ಪ್ರತಿ ವಿಡಿಯೋಸ್ ತೂಪೆಗಿರ್ನ ಅಂದ್ ಈ ಜವನಗಿರಂಜಿ ಈ ಪನೋಡಿರ್ನ ದಾರ ಬನ್ಪಿನ್ ಈರೊಂಜಿ ಆಶೀರ್ವಾದ ಮನ್ಪುಲೆ ಮಲ್ಲೇಜಿ ಅವು ಕಾಲೇಜ್ ಎಡ್ಡೆ ಕಲ್ತಿದ್ದೆ ಎಡ್ಡೆ ಬೇಲೆ ಓಕೆ ಥ್ಯಾಂಕ್ ಯು ನಿಖಲು ಬೆಲ್ಲ ಒಂದು ಫೋಟೋ ತೆಕ್ಕಿಲ್ಲ ಅಟ್ಲೇ ಬತ್ತಿನ ಗೊತ್ತಾವಲ್ಲ ಪೂಜಾರ್ದಾದೆ ಪೂಜಾರಿ ಲೆಂಚಿನಿ ವಿಶ್ವನಾಥ್ ಪೂಜಾರಿನೊಟ್ಟಿಗೆ ಒಂಜಿ ಸೆಲ್ಫಿ ದೊಂದುಲ್ಲೇರು ಖುಷಿ ಪಡಿ ಬಾಯ್
ಆಂಡ್ ಪೋಪಿನಿ ಮೆರಡ ಪಾತೆರ್ದು ಆಂಡ್ ಏಪಲ ತಿಕ್ಕುವೆರು ಆಂಡ್ ಇನಿ ಒಂಜಿ ವಿಡಿಯೋ ಮಂತೀನಿ ಮೆರನೊಟ್ಟಿಗೆ ಮೋಕೆಪ್ಪಾಡು ಅದೇ ಬರ್ಪೆ ಮೋಕೆಡ್ತುಲೆ ಖುಷಿ ಪಡೆಯಲಿ ಖುಷಿ ಪಡಲಿ ಬಾಯ್ ಮನ್ಪು ಬಾಯ್ ಅದೇ ನೇ ಪೂದ ತನ್ನಿಯ ಮುಲ್ಪ ನನ್ನ ಕುರೆ ಬಂದೆನ್ನುಚ್ಚಿಯ ನಾನು ಶಾರ್ಟ್ ವಿಡಿಯೋ ಕುರೆ ಕಟ್ಟಿನಿ ನೆಟ್ ಪೂದ ತನ್ನಿಯ ರಿಯಲ್ ಎರಡ ಬಾರಿ ಬಂಗೋದು ಕನಕಟ್ಟಿಲ್ಲ ಅದೇ ಪೂದ ಕಾಮಿಡಿ ಶಾರ್ಟ್ ವಿಡಿಯೋ ಮಂತೀನಿ ಐಟ್ ಒಂಚೂರು ಕಂಜೂಸ್ ಪಾಟಿ ಯಾನು ಪೂದು ತೊಂದರೆ ಸೊ ಅಂಚಾದ ಆ ಕಂಟೆಂಟ್ ಯಾನು ಇನ್ಸ್ಟಾಗ್ರಾಮ್ ಇಟ್ಟು ಪಾಡುವೆ ತೂಲೆ ಬಟ್ ರಿಯಲ್ ಅದು ಯಾನು ಪೂದು ತೊನ್ನಿ ಯಾರಿಗೊಂಚು ಬೇರೆ ಮಂತೆ ಸೊ ಎಲ್ಲೇ ದೇವೇರಿಗೆ ಹಾಪುಂಡು ಬಂದು ಸೊ ಅಂಚಾದು ಒಂಚೂರು ಜಾಸ್ತಿ ಪೂ ಪಾಡಿಯರು ಇಂಕನ ಪಟ್ಟದಿಯಾರೆ ದೇವೇರ್ನ ಮೂರನೇ ಕಣ್ಣಿನ ಮಂತ್ರಾಲಯದು ಅಂಚ ಈರ್ಲ ಭಕ್ತಿ ಇರತ್ತೆ ಯಾರನ್ನ ಮಲ್ಲ ಭಕ್ತಿಯರ್ ಮೇಲೆ ರಾಘವೇಂದ್ರ ಸ್ವಾಮಿ ಪಡ್ದೆ ಕೊಂತ ಓಕೆ ಇಲ್ಲಾಗ ಬತ್ತೆ ಸೊ ತುಯ್ಯರತ ವಿಭಿನ್ ಪೂಜಾರಿ ಪೇಜ್ ಉಂಡು ತುಲೆ ಡೈಲಿ ತಿಕ್ಕುವೇರು ಪಾತೆರಿಯಾರೆ ಏಪಲಾರ ಒಂಜಿ ನಮಸ್ಕಾರ ಮನ್ಪೇರು ಬಟ್ ಇನಿ ಒಂಜಿ ವೀಡಿಯೋ ಮಂತೇರ್ನೊಟ್ಟಿಗೆ ಸೊ ಉಪ್ಪುಣದ ಒಂಜಿ ನೆನಪು ಗೊಂಜೆ ಅಂಚದು ಏಪಲ ಏನೋ ಪನ್ನ ಒಂದಿತ್ತೆ ಒಂಜಿ ಕಾಮಿಡಿ ವೀಡಿಯೋ ಅನ್ನೊಟ್ಟಿಗೆಲ್ಲ ಮನ್ಕೊಡವಿ ಇರ್ಬಾರ್ದು ಸೊ ರಾವ್ ಬಂದಿತ್ತೇರು ಬಟ್ ಇನಿ ಮಂತೆ ಓಕೆ ತುಯ್ಯರದ ಖುಷಿ ಅಂಡು ಸೊ ಮತ್ತೆ ಫೈನಲ್ ಇಲ್ಲಾಗ ಬತ್ತೆ ಸೊ ನಮ್ಮ ನನ್ನ ತೋಡು ಸ್ಕೂಲಿಗೆ ಪೋಯರುಂಡು ಮಕ್ಕಳೆಲ್ಲ ತಂಬರಿಯಾರೆ ಒಂಜಿ ಗಂಟೆ ಇತ್ತೆ 2 ಗಂಟೆ ಆಂಡ ಅಂದು ಓಕೆ ನಾನು ಒಂಚೂರು ಒನಸ್ ಬಂದದ್ದು ಒಂಚೂರು ರೆಸ್ಟ್ ಸೊ ಓಕೆ ಇಂಥ ವ್ಲಾಗ್ ನಿಡೆಗೆ ಏನು ಮನ್ಪೆ ಇನ್ನಿದೆ ಈ ವಿಡಿಯೋ ಇಷ್ಟ ಒಂಚೂರು ಲೈಕ್ ಮನ್ಪಲೆ ಅಂಚನೆ ಏರ್ ಮಾತಾ ಸಬ್ಸ್ಕ್ರೈಬ್ ಮಂದರು ಮಸ್ತ್ ಥ್ಯಾಂಕ್ಸ್ ಸೊ ಏರ್ ಮಾತಾ ತೋಂದಿಲ್ಲರು ವಿಡಿಯೋ ಫಸ್ಟ್ ಟೈಮು ಸಬ್ಸ್ಕ್ರೈಬ್ ಮನ್ಪಲೆ ಬಂದಿಗೇನುವೆ ಓಕೆ ನೆಕ್ಸ್ಟ್ ವಿಡಿಯೋ ತೆಕ್ಕುವೆ ಬಾಯ್